ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆದೇವರ ಬರವು ಕಲ್ಪನಾಗ್ಲು ವಾ ಸಂಗತಿಡು ರಾಜ್ಯ ಅಂಡಲ ನೀತಿ ನಿಯಮದ ಬಿಲಿನ ಕಳೆವನೆರ ಬಲ್ಲಿಂದು ವಿಶ್ವ ಕೊಂಕಣಿ ಕೇಂದ್ರದ ಗುರ್ಕಾರ್ಯರು ನಂದಗೋಪಾಲ ಶೆಣೈ ಪಂತೇರು ಕುಳದ ಕೋಡಿಯಲ ಬೈಲ್ ಕೂಟಕ್ಕಳಂ ಆಡಿಟೋರಿಯಂಡು ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜದ 37ನೇ ವರ್ಷದ ಎಕ್ಸ್ಪರ್ಟ್ ದಿನಾಚರಣೆ ಉದಿಪರ ಮಲ್ತದ ಪಾತೇರಿಯರು ಕುಳ್ಳದ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜದ ನಿಲಿಟ್ಟು 37ನೇ ವರ್ಷದ ಎಕ್ಸ್ಪರ್ಟ್ ದಿನಾಚರಣೆ ಅಂಗಾರೆ ಕುಡ್ಲ ಕೋಡಿಯಲ್ ಬೈಲ್ದ ಕೊದ್ರೋಳಿ ಭಗವತಿ ಕ್ಷೇತ್ರದ ಕೂಟಕ್ಕಳ ಆಡಿಟೋರಿಯಂ நடத்தது ಪ್ರತಿವಿಡಿ ಸೋಜ ಎದುಕೊಂಡಿರು ಎಕ್ಸ್ಪರ್ಟ್ ಸಂಸ್ಥದ ಗುರ್ಕಾರ್ಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಗುರ್ಕಾರ್ಮೇಡು ವಿಶ್ವ ಕೊಂಕಣಿ ಕೇಂದ್ರದ ಗುರ್ಕಾರ್ಯರು ನಂದಗೋಪಾಲ್ ಶೆಣೈ ಕಾರ್ಯಕ್ರಮವನ್ನು ಉದೀಪನ ಮಲ್ತೇರು ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ರಾಮಚಂದ್ರ ಭಟ್ ವರದಿ ದುಂಬುದಿಯರು ನಂದಗೋಪಾಲ ಶೆಣೈ ಪಾತಿರ್ದು ಬರವು ಕಲ್ಪನಕ್ಲು ವಾ ಸಂಗತಿಡು ರಾಜ್ಯ ಆಂಡಲ ನೀತಿ ನಿಯಮದ ಬಿಲಿನ ಕಲವಣಿಯರಬಲ್ಲಿ ಕಲ್ಪನಕ್ಲು ಬರವುದ ಉದ್ದೇಶವನ್ನು ಸರಿಯಾದ ಅರ್ಥ ಮಲ್ತನೋಡು ಜೋಕ್ಲಿನಂಚ ಮನಸ್ಸು ಮಲ್ಪಡು ಸಂಶೋಧನೆ ಕಲ್ಪನಾ ಉಮೇದದ ಒಟ್ಟುಗು ಕನಕಟ್ಟು ನೀನು ರೂಢಿ ಮಲ್ತನೋಡು ಪಂಡೇರು Every day while reading a newspaper, something or other will inspire you to look into. Please have a childlike mindset so that learning will be a continuous process in life. You can do lot of inventions, discoveries from small things, not from the big things. Most of the times, bigger discipline will follow smaller discipline. We always find it difficult to follow a bigger discipline. Whereas, starting early in the life, a smaller discipline will take you to a bigger discipline over a period of time. For example, a small example of zero food waste. In World Konkani Center, we have made it a practice to have a zero food waste policy, and which is holistically followed by all the scholars and alumni who are visiting, even the guests who are visiting our mess there. So these are all small things. Follow some small disciplines. Bigger discipline will follow that, and it is easy to implement bigger discipline once you follow smaller discipline. ಸಂಸ್ಥೆ ಒತ್ತುಗುರ್ಕಾರ್ದಿ ಡಾಕ್ಟರ್ ಉಷಾ ಪ್ರಭಾ ನಾಯಕ್ ಪಾತಿರ್ದು ಬದುಕುಡು ಸಮಸ್ಯೆ ಸವಾಲು ಸಾಮಾನ್ಯವಾದ ಉಪ್ಪುಂಡು ಆಂಡ ಅವೇನೆ ಎದುರ್ಸಾದು ದುಂಬು ಪೋಂಡ ಗೆಲ್ಮೆತಿಕೊಂಡು ಸಾಧನೆ ಮಲ್ಪನ ಮನಸ್ಸು ಒಂಜಿ ಸರ್ತಿ ಬುಲೆದು ಬತ್ತಂಡ ಬೊಕ್ಕ ಏಪಲ ಸಾಧನೆದ ಮನಸ್ಸು ಮುಂಗೆ ಬರ್ಪುಣು ಪಂಡೇರು Got married at the age of 18, delivered a baby at the age of 19, discontinued with my education. After 2 years, baby in the daycare, and also with the help of my mother, I again joined Aloysius College. My one more professor is here, Professor Rajgopal Bhatt. Professor Richard Gonzalez. You name anybody, I'm student of all of them. Now, that is how the story started. I completed my degree. Okay, after that I also joined expert. From that time, just we never looked what actually we have to do anything outside. There is no public relation, there is no people, no family, nothing. Just we were working. People were not aware of that our existence, but everybody knew that there was something called as expert. Everything was under the name of expert. No advertisement. It's our students made us to reach these heights. Everybody used to speak about expert. That's why Expert Day is not about, not about me, it is not about sir, it is not about you who are here. It is about each and everyone who worked from 1986. ನರೇಂದ್ರ ಎಲ್ ನಾಯಕ್ ಗುರ್ಕಾರ್ಮಿದ ಪಾತಿರ ಬಂಡಿರು. Say today is Expert Day, and this is a high time to recall your determination, with what intention you have joined expert, and strengthen that determination, and never allow that determination to be diluted, because those who are in second PUC, you know different exam dates are announced, correct? I was told not to announce the dates again, but I have to tell this, and you have to make it this day a memorable one, also by thinking that from this day onwards you studied like anything, and that must make the difference in your life. That's what I wish on this
great day, expert day. I wish you all the best and I pray God your dreams come true. ಪ್ರತಿಭೆದ ಜೋಕ್ಲೆಗ್ ಸಮ್ಮನದ ಮರ್ಯಾದೆ ಮಲ್ತೇರು. ಬೇತೆ ಬೇತೆ ಪಂತೊಡು ಗೆಂದಿನಕ್ಲೆಗ್ ಇನಾಮುಲಿನ ಪಟ್ಟೇರು. ಎಕ್ಸ್ಪರ್ಟ್ ಸಂಸ್ಥದ ಅಂಕುಶ್ ಎಲ್ ನಾಯಕ್, ದೀಪಿಕಾ ಎ ನಾಯಕ್ ಲೇಸಿಡ್ ಪಾಲ್ದೆ ತೊಂಡಿರು. ಅರ್ಜುನ್ ಭಟ್ ಬೊಕ್ಕ ಶರಣ್ಯ ಎಲ್ಲೂರು ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡು. ಸರ್ಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆದ ಮಾಸ್ಟರ್ ಕೃಷ್ಣಮೂರ್ತಿ ಪನ್ಪನಾರು ಮುಂಕುಮುಟ್ಟ ಪರ್ದು ಶಾಲೆದ ಜಗಲಿಡ್ ಜೆತ್ತಿನ ಸಂಗತಿ ಉಡುಪಿ ಜಿಲ್ಲೆದ ಪೆರಡೂರು ಗ್ರಾಮದ ಅಲಂಗಾರ್ಡ್ நடத்துதுண்டு. ಸರಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆದ ಮಾಸ್ಟರ್ ಊರಿ ಮೂಂಕುಮುಟ್ಟ ಪರ್ದು ಶಾಲೆದ ಜಗಲಿಡ್ ಜೆತ್ತಿನ ಸಂಗತಿ ಉಡುಪಿ ಜಿಲ್ಲೆದ ಪೆರಡೂರು ಗ್ರಾಮದ ಅಲಂಗಾರ್ಡ್ நடத்துதுண்டு. ಪೆರಡೂರು ಗ್ರಾಮ ಅಲಂಗಾರ್ ಸರಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆದ ಕೃಷ್ಣಮೂರ್ತಿ ಸಮ ಪರ್ದು ಶಾಲೆದ ಜಗಲಿಡ್ ಜೆತ್ತಿನ ಮಾಸ್ಟರ್ ಆದುಲ್ಲೇರು. ಗ್ರಾಮದ ಶಾಲೆ ಜೋಕ್ಲಿನ ಭವಿಷ್ಯ ಕಟ್ಟೊಡಾಯಿನ ಮಾಸ್ಟರ್ ಇಂಚಿನ ಹಾಳ ಅಭ್ಯಾಸ ದೀವ ನಡೆದವರ ಮಾಸ್ಟರ್ನ ತುರ್ತು ಅಮನತ್ ಮಲ್ಪೆರೆ ಪೆರಡೂರು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ದೇವ್ ಪೂಜಾರಿ, ಒತ್ತು ಗುರ್ಕಾರ್ದಿ ಚೇತನಾ ಶೆಟ್ಟಿ, ಗ್ರಾಮ ಪಂಚಾಯತ್ ಸದಸ್ಯರೈನ ತುಕಾರಾಮ ನಾಯಕ್, ರಮೇಶ್ ಪೂಜಾರಿ, ಶಾಲಾಭಿವೃದ್ಧಿ ಸಮಿತಿದಕ್ಲು ಬೈದ್ಯಶ್ರೀ ಫ್ರೆಂಡ್ಸ್ ದ ಸತೀಶ್, ಗ್ರಾಮದ ಜನಕ್ಲು, ಸಾಮಾಜಿಕ ಕಾರ್ಯಕರ್ತರು ಒತ್ತಾಯ ಮಂತಿದ್ರು. ಕ್ಷೇತ್ರ ಶಿಕ್ಷಣಾಧಿಕಾರಿಗಳಿಗೆ ಈ ಬಗೆಟ್ ತೆರಿಪಾದು ಭಿನ್ನೈತೊನ್ನ ಓಲೆ ಕೊಡ್ತೇರು. ಮಾಸ್ಟರ್ನ ಈ ವಿಡಿಯೋ ಸಾಮಾಜಿಕ ಜಾಲತಾಣೊಳೆಡು ಸುದ್ದಿ ಆತಂಡು. ಗಂಟೆ ಆಯ್ನಿ ವರ್ಮ ಮೇರು ಬೋದೇರು ಬೇಗ ಬರ್ತದೆ ಹಂಗಾರೆ ಅಜ್ಜಿ ಸೋನೆ ಜೋಕಳು ಪಾಪ ಒಳ್ಳೆ ತೊಲೆ ಅವಸ್ಥೆ ವ್ಯವಸ್ಥೆ ಈಗಲೇ ಬರೋ ಏರು ಬಂದು ಒಂದು ವಿಷಯ ಮೇರೆ ನಂದು ಏತನೇ ಕೇಸ್ ಗಂಗಾರ ಜಪ್ಪನ ಕೇಂದ್ರ ರಿಕ್ಷಾಡು ಕೈಕಂಜದ ಮಾಸ ಸಾಗವನ ಬಗೆಟ್ ನಿಘಂಟದ ಮಾಹಿತಿದಂಚ ಕಾರ್ಯಾಚರಣೆ ನಡಪಾಯಿನ ಪೊಲೀಸರು ವಿಟ್ಲದ ಮೇಗಿನ ಪೇಂಟೆಡ್ ರಿಕ್ಷಾನು ತಡೆತದು 20 ಕಿಲ ಮಾಸ ಸ್ವಾಧೀನೋದೆ ತೊಂದಿರು. ಆರೋಪಿ ರಿಕ್ಷಾ ಡ್ರೈವರ್ ಸಾಲೆತ್ತೂರ್ದ ಅಬುಬಕ್ಕರ್ ಪನ್ಪನಾಯಿ ಪದ್ರಾಡಾತಿ. ರಿಕ್ಷಾಡು ಕೈಕಂಜದ ಮಾಸ ಸಾಗವನ ನಿಘಂಟದ ಮಾಹಿತಿ ತೆಗೆದು ಕಾರ್ಯಾಚರಣೆ ನಡಪಾಯಿನ ಪೊಲೀಸರು ವಿಟ್ಲದ ಮೇಗಿನ ಪೇಂಟೆಡ್ ರಿಕ್ಷಾ ತಡೆತದು 20 ಕಿಲ ಮಾಸ ಸ್ವಾಧೀನೋದೆ ತೊಂದಿರು. ವಿಟ್ಲ ಪೊಲೀಸ್ ಇನ್ಸ್ಪೆಕ್ಟರ್ ನಾಗರಾಜ್ ಎಚ್ಇ ಆದೇಶದ ಮಿತ್ತು ಸಬ್ ಇನ್ಸ್ಪೆಕ್ಟರ್ ಸಂದೀಪ್ ಶೆಟ್ಟಿ ಬೊಕ್ಕ ಕೂಟದಕ್ಲು ನಡಪಾಯಿನ ಕಾರ್ಯಾಚರಣೆದ ಪೊರ್ತುಡು ಆರೋಪಿ ರಿಕ್ಷಾ ಡ್ರೈವರ್ ಸಾಲೆತ್ತೂರು ಐತ ಕುಮೇರ್ದ ಅಬುಬಕ್ಕರ್ ಪನ್ಪುನಾಯಿ ರಿಕ್ಷಾ ಉಂತಾದು ಪದ್ರಾಡಾತಿ. ವಿಟ್ಲದ ಮೇಗಿನ ಪೇಂಟೆದಂಚಿ ಕೈಕಂಜದ ಮಾಸ ಉಪ್ಪುನ ರಿಕ್ಷಾ ಪೋವೊಂದುಂಡು ಪನ್ಪುನ ಮಾಹಿತಿದಂಚ ಪೊಲೀಸರು ಗಾಡಿಲಿನ ಉಂತಾದು ತನಿಖೆ ಮಲ್ಪನಾಗ ಸಾಲೆತ್ತೂರು ಕಡೆ ಹಿಡಿದು ಪುತ್ತೂರು ದಂಚಿ ಬರೊಂದಿತ್ತಿನ ರಿಕ್ಷಾನು ಉಂತಾದು ತನಿಖೆ ಮಲ್ಪನಾಗ ಡ್ರೈವರ್ ಸೀಟದ ಅಡಿಟ್ಟು ಪ್ಲಾಸ್ಟಿಕ್ ತೊಟ್ಟಿಡು 20 ಕಿಲ ತಾತು ಮಾಸ ಇತ್ತಂಡು. ಮಾಸದ ಬಿಲೆ 2,500 ರೂಪಾಯಿ ಬೊಕ್ಕ ರಿಕ್ಷಾದ ಬಿಲೆ 50,000 ರೂಪಾಯಿ ಆವೊಂದು ಅಂದಾಜು ಮಲ್ತದಿರು. ವಿಟ್ಲ ಪೊಲೀಸರು ಕೇಸ್ ಪಾಡ್ದು ತನಿಖೆ ಮಲ್ತೊಂದುಲ್ಲೇರು. ಕುಡ್ಲ ತಾಲೂಕು ಮೇರ್ಲ ಪದವದ ಕುಟುಂಬ ಒಂಜಿ ಕಣ ನೀರು ಕೈದೆಕ್ಕುನಂಚಾತಂಡು. ಏರು ಮಲ್ತಿನ ತಪ್ಪುಗೂ ತಾನು ಬೇನೆ ಸಹಿಸೊಂದು ಆಸ್ಪತ್ರೆದ ಐಸಿಯು ಬೆಡ್ ಪೊಂಜು ಪ್ರೆಸಿಲ್ಲ ಜೈದಿರು. ಒಂದಕ್ಕೆ ಕಾರಣ ಕುಡ್ಲದ ಸ್ಮಾರ್ಟ್ ಸಿಟಿ ಕೇಬಲ್ ಕಾಮಗಾರಿಲಿನ ಪುದರ್ಡು ಗರ್ತ್ ಪಾಡ್ದನ ಗುರಿ ಗುಂಡಿಲು. ಕುಡ್ಲ ತಾಲೂಕು ಮೇರ್ಲ ಪದವದ ಕುಟುಂಬ ಒಂಜಿ ಕಣ ನೀರು ಕೈದಿಕ್ಕುನಂಚಾತಡು. ಏರೋ ಮಲ್ತನ ತಪ್ಪುಗೂ ತಾನು ಬೇನೆ ಸಹಿಸೊಂದು ಆಸ್ಪತ್ರೆದ ಐಸಿಯು ಬೆಡ್ ಪೊಂಜು ಪ್ರೆಸಿಲ್ಲ ಜೈದಿರು. ಒಂದಕ್ಕೆ ಕಾರಣ ಕುಡ್ಲದ ಸ್ಮಾರ್ಟ್ ಸಿಟಿ ಕೇಬಲ್ ಕಾಮಗಾರಿಲಿನ ಪುದರ್ಡು ಗರ್ತ್ ಪಾಡ್ದನ ಗುರಿಗುಂಡಿಲು. ಜ್ಯೋತಿ ಅಂಬೇಡ್ಕರ್ ಸರ್ಕಲ್ ಹಿಡಿದು ಹಂಪನಕಟ್ಟೆಗೆ ನಡ್ತೊಂದು ಪೋಂದು ಪುನಗ ಏರ್ಟೆಲ್ ಕಂಪನಿದಕ್ಲು ಗರ್ತ್ ಪಾಡ್ದನ ಭಾರಿ ಗುಂಡಿಗೆ ಪ್ರೆಸಿಲ್ಲ ಪನ್ಪನಾರ ಬೂಡ್ದು ಲಕ್ಕೆರೆ ತೀರಂದೆ ಅನಗ ಆ ಜಾಗದ ಸುತ್ತಮುತ್ತುಡಿತಿನಕ್ಲ ಅರಿನ ಬಚಾವ್ ಮಲ್ತದು ಮನುಷ್ಯತ್ವ ತೋಜಾದಿತ್ತೇರು. ಕೆಎಂಸಿ ಆಸ್ಪತ್ರೆ ಮರ್ದದೆ ತೊಂದು ಇಲ್ಲಡೆ ಪೋಯಿ ಬೊಕ್ಕ ಬೇನೆ ತೋಜಿದು ಪಿರ ಕಂಕನಾಡಿ ಫಾದರ್ ಮುಲ್ಲರ ಆಸ್ಪತ್ರೆ ಸೇರಿದೇರು. ಇತ್ತೆ ಆರನ ಸ್ಥಿತಿಗತಿ ಜೋರುಂಡು. ಬಡವೆರಾದ ಪುನಃ ಎಂಕ್ಲೆಗ್ ಆಸ್ಪತ್ರೆ ಬಿಲ್ ಕಟ್ಟಿರ ಸಾಧ್ಯ ಇಜ್ಜಿ ಎಂಕ್ಲೆಗ್ ದಿಕ್ಕೆ ತೋಜೊಂದಿಜ್ಜಿ ಎಂಕ್ಲೆನ ಕಷ್ಟಗೂ ಗುಮನ ಕೊರ್ಪುನಕ್ಲು ಏರಂದು ಕೇನೊಂದುಲ್ಲಿರು ಪೆಸಿಲ್ಲೇರ್ನ ಮಗಳು. ಒಂದು ಕಂಡೀಷನ್ ತುಂಬ ಸೀರಿಯಸ್ಸೇ ಇದೆ ಸರ್, ಏನು ಹೇಳಲಿಲ್ಲ ಡಾಕ್ಟ್ರು. ಇನ್ನೂ ಅದು ಈಗ ಮದ್ದೆಲ್ಲ ನಡೀತಾ ಉಂಟು. ನನಗೆ ತುಂಬಾ ಹೆದರಿಕೆನೇ ಆಗ್ತಾಯಿದೆ. ಯಾರ್ಯಾರೋ ಮಾಡಿದ್ದು ಯಾರ್ಯಾರು ಅನ್ನಿಸ್ಬೇಕು.
ಏಲ ಬೈಜಿ ಕೇಂದ್ರೆಲ್ಲ ಬೈಜಿ ಏಲ ಇಜ್ಜಿ ಎಂಕ್ಲೆಗೆ ಏತ್ ಖರ್ಚು ಉಂಡು ಗೊತ್ತುಂಡೆ ಒಂಜೊಂಜಿ ದಿನ ಈತಿತ್ತು ಬಿಲ್ ಉಂಡು ಬಕ ಇತ್ತೆ ದಾಲ ಕಂಡೀಷನ್ ಉಂಡು ಬಹು ಮಸ್ತ್ ಮಸ್ತ್ ಆರ್ನರ್ ಸ್ಕ್ರಿಟ್ ಡಾಕ್ಟರ್ ಪನ್ಪೇರು ಮಸ್ತ್ ಉಂಡು ಅವು ಮಸ್ತ್ ಪ್ರಾಬ್ಲಮ್ ಆಯ್ತು ನನ್ನ ಪಂತೇರು ಇಂಕ ಮಸ್ತ್ ಕಷ್ಟ ಒಂದುಂಡು ತುಂಬ ಕಷ್ಟ ಆಗ್ತಿದೆ ನಮಗೆ ನಮ್ಮ ಹತ್ರ ಅಷ್ಟು ಖರ್ಚು ಮಾಡಲಿಕ್ಕೆ ಹಣ ಸಹ ಇಲ್ಲ ಏನು ಮಾಡೋದಂತ ದಿಕ್ಕೇ ತೋಚ್ತಾ ಇಲ್ಲ. ಜನಪ್ರತಿನಿಧಿಲಿನ ಮಿತ್ ದುಂಬುದ ಶಾಸಕರು JR ಲೋಬೋ ಏವ್ರ ತೋಜಾದಿರು ಸ್ಮಾರ್ಟ್ ಸಿಟಿ ಪುದರ್ಡ್ ಗುಂಡಿ ಒಕ್ಕುದು ದೀತಿರು ಆಂಡ ಜನಕ್ಲಿನ ರಕ್ಷಣೆ ಬಗೆಟ್ ಕಾಳಜಿದಂತೆ ಮಲ್ಪುನ ಕಾಮಗಾರಿಲಿಗೆ ಅರ್ಥದಾನೆ ಜನಕ್ಲಿನ ರಕ್ಷಣೆಯನ್ನು ಇಡೀ ಮರತು ಬಿಡ್ತೇರೆಂದು ಆರ ದೂರ್ದೇರು. ಕಾಮಗಾರಿಗಳನ್ನು ತೆಗೆದುಕೊಳ್ಳುವಾಗ ಯಾವುದೇ ಆಕಸ್ಮಿಕವಾಗಿ ಜನರಿಗೆ ತೊಂದರೆ ಆಗದಂತೆ ನೋಡಿಕೊಳ್ಳುವ ಜವಾಬ್ದಾರಿ ಈ ಕಂಪನಿಗಳದ್ದಲ್ವಾ ಅಥವಾ ಮಹಾನಗರ ಪಾಲಿಕೆ ಅಧಿಕಾರಿಗಳದ್ದಲ್ವಾ? ಈಗ ಇವರು ಇಲ್ಲಿ ಇಷ್ಟು ಕಷ್ಟವನ್ನು ಅನುಭವಿಸ್ತಾರೆ, ಇಷ್ಟೊಂದು ದೊಡ್ಡ ಮೊತ್ತದ ಖರ್ಚಿದೆ, ಅವರ ಹತ್ರ ಇನ್ಶೂರೆನ್ಸ್ ಕೂಡ ಇಲ್ಲ. ಯಾರು ಇದರ ಖರ್ಚನ್ನು ಪಾವತಿಸ್ತಾರೆ? ಇವರ ಕಷ್ಟಕ್ಕೆ ಪರಿಹಾರ ಏನು? ಇದಕ್ಕೆ ಯಾರು ಜವಾಬ್ದಾರರು? ಕಂಪನಿ ಜವಾಬ್ದಾರರಾಗಬೇಕು, ನಿರ್ಲಕ್ಷ್ಯ ಮಾಡಿದ ಅಧಿಕಾರಿಗಳು ಕೂಡ ಜವಾಬ್ದಾರರಾಗಬೇಕು. ಸ್ಮಾರ್ಟ್ ಸಿಟಿ ಗುಂಡಿಲಿನ ಬಗೆಟ್ ಪೊರಂಬಾಟು ಜೈದ್ನ ಆಮ್ ಆದ್ಮಿ ಪಕ್ಷದ ನಾಯಕರು ಈ ಬಗೆಟ್ ಪಾಲಿಕೆ ಕಮಿಷನರ್ ನಡೆಪೋದು ಸಮಸ್ಯೆಯನ್ನು ತೀರ್ಪಾದಿತ್ತೇರು. ಆ ಪಕ್ಷದ ಜಿಲ್ಲಾ ಗುರುಕಾರ್ಯರು ಸಂತೋಷ್ ಕಾಮತ್ ಈ ಬಗೆಟ್ ನಮ್ಮ ಕುಲದೊಟ್ಟಿಗೂ ಪಾತಿರ್ದಿರು. ಹೆಚ್ಚಿನ ಜನರು ತೊಂದರೆ ಅನುಭವಿಸುವಂತಹ ಅದನ್ನು ಪ್ರಯಾರಿಟಿ ಬೇಸಲ್ಲಿ ಮಾಡಿಬಿಟ್ಟು ನಾವು ಇವತ್ತು ಕಮಿಷನ್ ಅವರಿಗೆ ಕೊಟ್ಟಿದ್ದೇವೆ. ಆದರೆ ಇವತ್ತಿನ ತನಕ ಅದನ್ನು ನಾನು ಡಿಪಾರ್ಟ್ಮೆಂಟ್ಗೆ ಹೇಳಿದ್ದೇನೆ, ಅವರಿಗೆ ಕಳಿಸಿದ್ದೇನೆ ಅಂತ ಹೇಳಿ ಉತ್ತರ ನೀಡ್ತಿದ್ದರು. ಇವತ್ತು ನಾವು ಕರೆಕ್ಟಾಗಿ ನಾವು ಕೊಟ್ಟ ಮನವಿಗಳ ಬಗ್ಗೆ ಏನು ಡೆವಲಪ್ಮೆಂಟ್ಸ್ ಆಗಿದೆ, ನಿಮ್ಮ ಅಧಿಕಾರಿಗಳು ಏನು ರಿಪೋರ್ಟನ್ನು ಕೊಟ್ಟಿದ್ದಾರೆ, ಅದರ ಬಗ್ಗೆ ನೀವು ನಮಗೆ ಯಾವಾಗ ಸರಿಯಾದ ಮಾಹಿತಿಯನ್ನು ಮತ್ತು ಕ್ಲಿಯರ್ ಕಟ್ ಮೆಷರ್ಸನ್ನು ತಗೊಂಡ ಬಗ್ಗೆ ಮಾಹಿತಿ ಕೊಡ್ತೀರಿ ಅಂತ ಇವತ್ತು ನಾವು ಕೊನೆಯದಾಗಿ ಒಂದು ಕಳಕಳಿಯ ಮನವಿಯನ್ನು ಮಾಡಿದ್ದೇವೆ. ಇನ್ನು ನಮಗೆ ಕ್ಲಪ್ತ ಸಮಯಕ್ಕೆ ಉತ್ತರ ಸಿಗದೇ ಇದ್ದಲ್ಲಿ ಮತ್ತು ಕ್ಲಪ್ತ ಸಮಯಕ್ಕೆ ಅವರು ಆ ತೊಂದರೆಗಳನ್ನು ಸರಿಪಡಿಸದಿದ್ದಲ್ಲಿ ಆಮ್ ಆದ್ಮಿ ಪಕ್ಷವು ಹೋರಾಟದ ದಾರಿಯನ್ನು ನಾವು ಹಿಡಿಬೇಕಾಗ್ತದೆ ಎಂದು ಈ ಮೂಲಕ ನಾನು ನಮ್ಮೆಲ್ಲರ ಗಮನಕ್ಕೆ ತರಲಿಕ್ಕೆ ಇಚ್ಛೆಪಡ್ತೇನೆ. ಇಂಚಿನ ಗುಂಡಿಲೆಗ್ ರಾತ್ರಿ ಬೂರ್ಣ ಗತಿದಾನೆಂದು ಜನಕ್ಕಳು ಪ್ರಶ್ನೆ ಪಾಡೊಂದುಲ್ಲಿರು. ಸ್ಮಾರ್ಟ್ ಸಿಟಿ ಕಾಮಗಾರಿನ ಒಟ್ಟುಗೂ ಕೇಬಲ್ ಕಂಪನಿಲು ಸತ ಒಪ್ಪಿಗೆ ಇಜ್ಜಂದೆ ಗರ್ತ್ ಪಾಡೊಂದುಲ್ಲ. ಜಾಗ್ರತೆ ಪನ್ಪುನ ಬೋರ್ಡು ಅತ್ತನ ಬ್ಯಾರಿಕೇಡ್ ಅಡ್ಡ ಉಪ್ಪುಜಿ. ಏರ್ಟೆಲ್ ಕಂಪನಿ ಮಿತ್ತು ಪಾಲಿಕೆ ಕಮಿಷನರ್ ಕೇಸ್ ದಾಖಲ್ ಮಲ್ತದು ಜಾಗ್ರತೆ ಪಂತೀರು. ಆಂಡ ಈ ಜೀವದಿಪ್ಪುನ ಗುಂಡಿಲೆಗ್ ಮುಕ್ತಿಯೇ ಪಾಂದು ಜನ ಎಕ್ಕಂದೆಲ್ಲಿಡುಲ್ಲಿರು. 15ನೇ ಶತಮಾನಡು ಸೋದೆ ಮಠಾಧೀಶರಾಯಿನ ಶ್ರೀ ವಾದಿರಾಜರೆಡಿದು ಪ್ರತಿಷ್ಠೆ ಆತಿನ ಕಳೆಂಜ ದೇಂತಡ್ಕದ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶ ಬೊಕ ವರ್ಷದ ಜಾತ್ರೆದ ಕಾರ್ಯಕ್ರಮಗಳು ಐತಾರ ಶುರುವಾತನು. 15ನೇ ಶತಮಾನಡು ಸೋದೆ ಮಠಾಧೀಶರಾಯಿನ ಶ್ರೀ ವಾದಿರಾಜರೆಡಿದು ಪ್ರತಿಷ್ಠೆ ಆತಿನ ಕಳೆಂಜ ದೇಂತಡ್ಕದ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶ ಬೊಕ ವರ್ಷದ ಜಾತ್ರೆದ ಕಾರ್ಯಕ್ರಮಗಳು ಐತಾರ ಶುರುವಾಂಡು. ಶುಕ್ರವಾರ ಅಷ್ಟಬಂಧ ಬ್ರಹ್ಮಕಲಶ ನಡಪೆರ ಉಂಡು. ವರ್ಷದ ಜಾತ್ರೆದ ಲೆಕ್ಕಡು ಕಳೆಂಜಗುತ್ತದ ಗ್ರಾಮ ದೈವ ಓಟೆಚಾರ ಬೊಕ್ಕ ರಾಜನ್ ದೈವ ಕಲ್ಕುಡ ದೈವಲಿನ ನೇಮೋತ್ಸವ ನಡಪೆರ ಉಂಡು. ಆ ಲೆಕ್ಕಡು ಬೇತೆ ಬೇತೆ ಕಾರ್ಯಕ್ರಮಗಳು ಭಜನೆ ಗೀತ ಸಾಹಿತ್ಯ ಸಂಭ್ರಮ ಅಟ್ಟಣೆ ಮಲ್ತಿದ್ದೀರು.
ಆದಂತಹ ವಸ್ತುಗಳು. ಅಂತಹ ಅನೇಕ ತರವಾದಂತಹ ಪುಷ್ಪಗಳಿಂದೆಲ್ಲ ನಾವು ಅರ್ಚನೆ ಮಾಡಿದ್ದೇವೆ. ಈ ಬಿಂಬೋಪಾದಿಯಲ್ಲಿ ಭಗವಂತನ ಚೈತನ್ಯವನ್ನ ಬೆದ್ರದ ಆಳ್ವಾಸ್ ವಿದ್ಯಾಗಿರಿಟ್ 7 ದಿನ ನಡತಿನ ಭಾರತ್ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಅಂತಾರಾಷ್ಟ್ರೀಯ ಸಾಂಸ್ಕೃತಿಕ ಜಾಂಬೂರಿ ಅಂಗಾರ ಮುಗಿತಲಾಂಡ್ ಒಟ್ಟುಡು ಪನ್ಪೆಂದಾಂಡ ಆಳ್ವಾಸ್ ಬರವು ಸಂಸ್ಥೆನ ನಿಲೆಟ್ ಒಂದೊಂಜಿ ಮಾಮಲ್ಲ ಸಾಧನೆ ಆದ ಇತಿಹಾಸ ಸೃಷ್ಟಿ ಮಲ್ತದಂಡ್. ಬೆದ್ರದ ಆಳ್ವಾಸ್ ವಿದ್ಯಾಗಿರಿಟ್ 7 ದಿನ ನಡತಿನ ಭಾರತ್ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಅಂತಾರಾಷ್ಟ್ರೀಯ ಸಾಂಸ್ಕೃತಿಕ ಜಾಂಬೂರಿ ಅಂಗಾರ ಮುಗಿತಲಾಂಡ್ ದೇಶ ಪಿದೈ ದೇಶಲೆಡ್ದು ಬೈದಿನ 50,000 ದೆಚ್ಚ ಬರವು ಕಲ್ಪನಕ್ಲು ಅಕ್ಲಿನ ಕೂಟದ ಮುಖ್ಯಸ್ಥರು ಬೊಕ್ಕ ಅಧಿಕಾರಿಲು ಸೇರಿನಂಚ ಸಾಂಸ್ಕೃತಿಕ ಕೂಟೊಲೆಡ್ದು 7 ದಿನ ಬಗೆ ಬಗೆತ ಕಾರ್ಯಕ್ರಮ ಪುರ್ಲುಡು ನಡತಂಡ್. ವಿದ್ಯಾಗಿರಿತ ಆಳ್ವಾಸ್ ಕ್ಯಾಂಪಸ್ದ ಉಲಾಯಿ ಓವು ಉಂಡು ಓವು ಇಜ್ಜಿಂದು ಪನಿಯರ್ನೇ ಸಾಧ್ಯ ಇಜ್ಜಂದಂಚ ಭಾರಿ ವಿಶೇಷತೆಲು ಇತ್ತದು ಈ ಜಾಂಬೂರಿ ಮೂಡ್ದು ಬತ್ತಂಡು. ಫಲವಸ್ತು ಪ್ರದರ್ಶನ, ಕೃಷಿ ಮೇಳ, ಕಾಡು, ವರ್ಣ ಚಿತ್ರ ಪ್ರದರ್ಶನ, ಕಲಾಮೇಳ, ವಿಜ್ಞಾನ ಮೇಳ, ಬೂಕ್ಲಿನ ಭಂಡಾರ, ತೆನಸು ಮೇಳ, ಬೇತೆ ಬೇತೆ ಅಂಗಡಿಲು, ಮತ್ಸ್ಯ ಸಂಗ್ರಹಾಲಯ ಸೇರ್ನಂಚ ಬೊಕ್ಕ ಬೇತೆ ಬೇತೆ ಕಾರ್ಯಕ್ರಮ ಚಾವಡಿಲು ಸಾಂಸ್ಕೃತಿಕ ಕಾರ್ಯಕ್ರಮರು ಜನಮೆಚ್ಚಿಗೆ ಪಡೆದು ಏಪುಗ್ಲ ನೆಂಪು ದೀಪುನಂಚ ಮಲ್ತದ. ಒಟ್ಟುಡು ಪನ್ಪುಣೆಂದಾಂಡ ಆಳ್ವಾಸ್ ಬರವು ಸಂಸ್ಥೆನ ನಿಲೆಟ್ ಒಂದೊಂಜಿ ಮಾಮಲ್ಲ ಸಾಧನೆ ಆದ ಇತಿಹಾಸ ಸೃಷ್ಟಿ ಮಲ್ತದಂಡ್. ಮಕ್ಕಕ್ಕೆ ಹೆಣ್ಣು ಕೊಟ್ಟದ್ದೇ ದೊಡ್ಡದೈತೆ, ಇನ್ನು ವರದಕ್ಷಿಣೆ ಕೊಡ್ತಾರೆ ಏನು ಅಂತ ಅನ್ಲ. भारत के समासौ देश के वासियों में भाई और बहनों, महात्मा गांधी जी के जन्मदिन अवसर पर हमने नया अभियान शुरू किए थे। स्वच्छता आंदोलन में आप सब भाग लिए, बहुत बहुत धन्यवाद है आपका। मित्रों, भारत कोई भूमि का टुकड़ा नहीं है, ये जीता जागता राष्ट्र पुरुष है। ये अर्पण का भूमि है, ये तर्पण का भूमि है। सुगुण विशाल जयतु जयतु आदि माये, सर्व भय विनाशिनी करुण दिगाये। ಸಿಂಹಾಸನಾರೂಢರಾದಂತಹ ಸಂದರ್ಭದಲ್ಲಿ ನಮ್ಮವರನ್ನೆಲ್ಲ ಸೋಲಿಸುತ್ತಾ ನನ್ನ ಮುಂಭಾಗದಲ್ಲಿ ಬಂದು ರೆಕ್ಕೆಯಿಂದ ನನಗೆ ಬಡಿದೆಯಲ್ಲ. ಹಾದಿಯರು ಮಾಧವನಲ್ಲಿಗೆ ಹೋಗುವ ಕುಡ್ಲ ತಾಲೂಕದ ಶ್ರೀರಾಮ ಭಜನಾ ಮಂದಿರ ಮೂಡುಶೆಡ್ಡು 25ನೇ ವರ್ಷದ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ನಡೆತಂಡು. ಆ ಲೆಕ್ಕಡು ಶ್ರೀರಾಮ ಭಜನಾ ಮಂದಿರ ಬೊಕ್ಕ ಶ್ರೀರಾಮ ಸೇವಾ ನಿಧಿ ದುಂಬಾಳ್ತಿಡು ಆಂಬ್ಯುಲೆನ್ಸ್ ಲೋಕಾರ್ಪಣೆ ಬೊಕ್ಕ ಶಾಶ್ವತ ಮೇಲ್ಮಾಡು ಉದಿಪನಾಂಡು. ಕುಡ್ಲ ತಾಲೂಕದ ಶ್ರೀರಾಮ ಭಜನಾ ಮಂದಿರ ಮೂಡುಶೆಡ್ಡು 25ನೇ ವರ್ಷದ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ನಡಪಾಯರು. ಆ ಲೆಕ್ಕಡು ಶ್ರೀರಾಮ ಭಜನಾ ಮಂದಿರ ಬೊಕ್ಕ ಶ್ರೀರಾಮ ಸೇವಾ ನಿಧಿತ ದುಂಬಾಳ್ತಿಡು ಆಂಬ್ಯುಲೆನ್ಸ್ ಲೋಕಾರ್ಪಣೆ ಬೊಕ್ಕ ಶಾಶ್ವತ ಮೇಲ್ಮಾಡು ಉದಿಪನಗು ಅಠಣೆ ಮಲ್ತಿತ್ತೇರು. ರಾಹುಲ್ ವಿನಕ್ಕಿಯ ಬೆಂಗಳೂರು, ಜಯಪ್ರಕಾಶ್ ವಾಮಂಜೂರು ಬೊಕ್ಕ ಪ್ರದೀಪ್ ಶೆಟ್ಟಿ ಬೆಂಗಳೂರು ಆಂಬ್ಯುಲೆನ್ಸ್ ಲೋಕಾರ್ಪಣೆ ಮಲ್ತೇರು. 13 ಲಕ್ಷ ರೂಪಾಯಿ ಖರ್ಚಿಡು ಕಟ್ಟದ್ನ ಶಾಶ್ವತ ಮೇಲು ಮುಚ್ಚಿಗಿನ ಮಹಾನಗರ ಪಾಲಿಕೆ ಸದಸ್ಯರು ಶ್ರೀಮತಿ ಹೇಮಲತಾ ರಘು ಸಾಲ್ಯನ್ ಉದಿಪನ ಮಲ್ತೇರು. ಕೆಮಾರ್ ಸಾಂದೀಪನಿ ಸಾಧನಾಶ್ರಮದ ಶ್ರೀ ಈಶಾ ವಿಠಲದಾಸ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಶ್ರೀರಾಮ ಭಜನಾ ಮಂದಿರ ಮೂಡುಶೆಡ್ಡಿದ ಗುರ್ಕಾರ್ಯರು ಉಮೇಶ್ ಸುವರ್ಣ, ಶ್ರೀರಾಮ ಸೇವಾ ನಿಧಿತ ಗುರ್ಕಾರ್ಯರು ಗಣೇಶ್ ಆರ್ ಶೆಟ್ಟಿ ಬೊಕ್ಕ ಮಾತಾ ಪದಾಧಿಕಾರಿಲು ಸದಸ್ಯರು ಪಾಲ್ಗೊಂಡಿರು.
ಮಾತಾ ಜನ್ಮದಿಂದ ಆರೋಗ್ಯ ಸೇವೆ ಸಿಕ್ಕ ತಿಂಗಳ ಪ್ರತಿಯೊಂದು ನಿರ್ಮಾಣ ಜೀವವರ್ಗದ ವಾಹನ ರೂಪಾಯಿ ಸಂಕಲ್ಪದೊಟ್ಟಿಗೆ ಇಲ್ಲಿ ಪರಮಪೂಜ್ಯ ಸ್ವಾಮಿಗಳು ಆರತಿ ಕಳೆದ ಮೂಲಕ ಆಂಬುಲೆನ್ಸ್ ಇಬ್ಬರಿಗೂ ವಿದ್ಯುಕ್ತమైన ಚಿತ್ರ ಚಾಲನೆ ತಗೊಂಡಿದೆ. ಹಿತರಕ್ಷಣಾ ವೇದಿಕೆ ಬುಕ ಪಂಚಾಧ್ವರ ಯಾಗ ಸೇವಾ ಸಮಿತಿ ಶಕ್ತಿನಗರ ಪದವು ಗ್ರಾಮ ಕುಡ್ಲ ಮುಲ್ಪ ಲೋಕ ಕಲ್ಯಾಣಗಾದ ಪಂಚಾಧ್ವರ ಯಾಗ ಸೋಮವಾರದ ಗುರುವಾರ ಮುಟ್ಟ ನಡತನುಂಡು. ಕಟೀಲ್ ಅನಂತ ಪದ್ಮನಾಭ ಅಸರಣ್ಯರು ಧಾರ್ಮಿಕ ಬುಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಉದಿಪನ ಮಲ್ತೇರು. ಹಿತರಕ್ಷಣಾ ವೇದಿಕೆ ಬುಕ್ಕ ಪಂಚಧ್ವರ ಯಾಗ ಸೇವಾ ಸಮಿತಿ ಶಕ್ತಿನಗರ ಪದವು ಗ್ರಾಮ ಕುಡ್ಲ ಮುಲ್ಪ ಲೋಕ ಕಲ್ಯಾಣಗಾದ ಪಂಚಾಧ್ವರ ಯಾಗ ಸೋಮವಾರದ್ದು ಗುರುವಾರ ಮುಟ್ಟ ನಡತನುಂಡು. ಯಾಗದಲ್ಲೇ ಕೊಡು ನೂತೆನ್ಮ ತಾರಾಯ್ದ ಗಣಹೋಮ ಬೊಕ್ಕ ಮೃತ್ಯುಂಜಯ ಯಾಗ ನಡಪಾಯರು. ಮಧ್ಯಾಹ್ನ ಯಾಗದ ಪೂರ್ಣಾಹುತಿಯಾದ ಮಾಪೂಜೆ ನಡತಂಡು. ಊರ ಪರವೂರ ಭಕ್ತರಿ ಪೊರ್ತುಡಿತದು ಪ್ರಸಾದ ದೆತುಂಡೇರು. ಭಕ್ತರಿಗೆ ನುಪ್ಪು ಪ್ರಸಾದ ಸೇವೆ ಅಟಣೆ ಮಲ್ತಿತ್ತೇರು. ಪಂಚಾಧ್ವರ ಯಾಗದಲ್ಲೇ ಕೊಡು ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳ ಉದಿಪನ ಅಟಣೆ ಆದಿತ್ತಂಡು. ಯಾಗ ಸಮಿತಿದ ಕಾರ್ಯಗುರುಕಾರ್ಯರು HK ಪುರುಷೋತ್ತಮ ಎದುಕೊಂದು ಸುರು ತಪಾತೆರ ಪಂಡೇರು. ಕಟೀಲ್ ಅನಂತ ಪದ್ಮನಾಭ ಅಸರಣ್ಯರು ಕಾರ್ಯಕ್ರಮಗಳನ್ನು ಉದಿಪನ ಮಲ್ತೇರು. ಅಸರಣ್ಯರು ಆಶೀರ್ವಚನ ಕೊರ್ದು ಸೂರ್ಯದೇವಿಯರು ಮೂಡುನು ನರಮಾಣ್ಯ ಕುಲಕಾದು ಪ್ರಕೃತಿಗಾದ ಮಾತ ಜೂವ ರಾಶಿಲೆಗಾದು ಅವು ಸೂರ್ಯನ ಎಡ್ಡೆಪ್ಪುಗಾದ ಅತ್ ಅಂಚನೆ ಯಾಗ ಹಿತರಕ್ಷಣಾ ವೇದಿಕೆದ ಎಡ್ಡೆಪ್ಪುಗತ್ ಮಾತ ಹಿಂದುಲಿನ ಎಡ್ಡೆಪ್ಪುಗ ಒಂದು ಪಂಡೇರು. ಬ್ರಹ್ಮ ವಿಷ್ಣು ಮಹೇಶ್ವರರು ಇಂದ್ರಾದಿ ದೇವತೆಯರನ್ನಾಗೋ ಪೂರ ಎಂಚ ಒಟ್ಟಿಗೆ ಸೇರಿದು ಎಂಚ ಮಹತ್ತರವಾಂಚನೋ ದೇವಿನ ನಿರ್ಮಾಣ ಮಲ್ದೇರ ಇನಿಗಿಲ ಮೂಲು ಆ ಪಂಚಾಧ್ವರ ಇದಾವಂಡ ಈತ್ ಯಾಕಾಡು ಬಂಡೇರು ಮೂಲು ಪೂರ ಕಾಡು ದಕ್ಕ ಇತ್ತಂಡು ಪೂರ ಮಸ್ತ್ ಬಲ್ಲೆ ಇತ್ತಂಡು ಪೂರ ಇತ್ತಂಡು ಇತ್ತ ತೂನಾಗ ಭಾರಿ ಸೌಂದರ್ಯದ ಒಂಜಿ ತಾಣಾದ ಮೂಲು ತೋಜಿ ಬರ್ಕೊಂಡು ಅಂಚಿನೋ ಅವನಾಗ ಆ ತಾಣಾದ ಮೂಡು ಬರಡು ಒಂದು ಅಂಡ ಆ ದೇವರು ಸ್ವಯಂ ಪ್ರೇರಿತ ಕೊರ್ದು ಪ್ರತಿಯೊರಳು ಒಂದು ಆವೋಡೆ ಎಂದು ಪಣ್ಮಣ ಅಕ್ಕ ಪ್ರತಿಯೊರಿಯಳ ಒಲಾಡಿ ಇತ್ತೊಂದು ಇನಿ ಒಂಜೊಂಜಿ ರೂಪಡು ಪ್ರತಿಯೊರಡಲ ಆ ರೀತಿ ತಂಕುಲ ಶಕ್ತಿನ ತೊಡಗಿಸಾವಣ ಮುಖಾಂತರ ಯಾಗ ಸಮಿತಿದ ಗುರುಕಾರ್ಯರು ಮಹಾನಗರ ಪಾಲಿಕೆಯ ಸದಸ್ಯರು ಕಿಶೋರ್ ಕೊಟ್ಟಾರಿ ಗುರುಕಾರ್ಮಿದ ಪಾತೆರ ಪಂಡೇರು. ವಾಸ್ತು ತಜ್ಞರು ರಾಜಕುಮಾರ್ ಕೊಟ್ಟಾರಿ ಸಮಾಜದ ಜಿಲ್ಲಾ ಗುರುಕಾರ್ಯರು ಬಾಲಕೃಷ್ಣ ಕೊಟ್ಟಾರಿ, ಚಕ್ರಪಾಣಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಮೋಹನ್ ಪೂಜಾರಿ, ಕೈಕಂಬ ಸುಬ್ರಹ್ಮಣ್ಯ ಭಜನಾ ಮಂದಿರದ ಗುರುಕಾರ್ಯರು ಅವಿನಾಶ್ ಅಮೀನ್, ಸಾನ್ನಿಧ್ಯ ವಸತಿ ಶಾಲೆದ ಆಡಳಿತಾಧಿಕಾರಿ ವಸಂತ ಶೆಟ್ಟಿ, ಕುಲಶೇಖರ ಧರ್ಮಶಾಸ್ತ್ರ ಮಂದಿರದ ಗುರುಕಾರ್ಯರು ರಾಮ್ ಪ್ರಸಾದ್, ಮಂಗಳೂರು ಗಣೇಶೋತ್ಸವ ಸಮಿತಿ ಪ್ರಧಾನ ಕಾರ್ಯಂತಿರಿ ರಾಮಚಂದ್ರ ಚೌಟ, ಉದ್ಯಮಿ ತೇಜಸ್ವಿರಾಜ್ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಉದ್ಯಮಿಲು ಯಾಗ ಸಮಿತಿದ ಸರ್ವೇರ್ಲ ಪಾಲ್ದೆ ತೊಂಡಿರು. ಮಹಾನಗರ ಪಾಲಿಕೆಯ ಸದಸ್ಯರು ಶಕೀಲಾ ಕಾವ ಸೊಲ್ಮೆ ಸಂದಯರು. ಪ್ರವೀಣ್ ಎಸ್ ಕುಂಪಲ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರು. ಕುಡ್ಲದ ಸಾಹಿತ್ಯ ಪ್ರಕಾಶನದ ನಿಲಿಟ್ಟು ವಾರ್ತಾಮಾಣಿ ರಾಜೇಶ್ ಶೆಟ್ಟಿ ದೋಟ ಬರಿತಿನ ಮುಗದಾರಗೆ ಕವಿತಿಲಿನ ಕೋಪೆ ಬಿಡುಗಡೆ ಕಾರ್ಯಕ್ರಮ ಬುಧವಾರ ಕುಡ್ಲದ ಪತ್ರಿಕಾ ಭವನಡು ನಡೆತಂಡು. ಕುಡ್ಲ ಆಕಾಶವಾಣಿದ ದುಂಬುದ ಮುಖ್ಯ ಕಾರ್ಯಕ್ರಮ ನಿರ್ವಾಹಕರು ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲಾ ಮುಗದಾರಗೆ ಬೂಕುನು ಬಿಡುಗಡೆ ಮಾಡ್ತೀರು. ಕುಡ್ಲದ ಸಾಹಿತ್ಯ ಪ್ರಕಾಶನದ ನಿಲಿಟ್ಟು ವಾರ್ತಾಮಾಣಿ ರಾಜೇಶ್ ಶೆಟ್ಟಿ ದೋಟ ಬರಿತಿನ ಮುಗದಾರಗೆ ಕವಿತಿಲಿನ ಕೋಪೆ ಬಿಡುಗಡೆ ಕಾರ್ಯಕ್ರಮ ಬುಧವಾರ ಕುಡ್ಲದ ಪತ್ರಿಕಾ ಭವನಡು ನಡೆತಂಡು. ಕಬಿ ಸಾಹಿತಿ ಬೊಕ್ಕ ಪ್ರಾಧ್ಯಾಪಕರಾದ ಪುನಃ ರಘು ಇಡ್ಕಿದ್ದು ಬೂಕುದ ಬಗೆಟ್ ಪೊಲಬ್ ಮಲ್ತು ಕೊರಿಯರು. ಕಬಿ ಸಾಹಿತಿ ಕುಡ್ಲ ಆಕಾಶವಾಣಿದ ದುಂಬುದ ಮುಖ್ಯ ಕಾರ್ಯಕ್ರಮ ನಡಪಾದ ಕೊರ್ಪುನ ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲಾ ಮುಗದಾರಗೆ ಬೂಕುನು ಬಿಡುಗಡೆ ಮಲ್ತದು ಎಡ್ಡೆಪು ಬಯಕೆರು. MRPL CSR ವಿಭಾಗದ ಜನರಲ್ ಮ್ಯಾನೇಜರ್ ವೀಣಾ ಟಿ ಶೆಟ್ಟಿ ಗುರ್ಕಾರ್ಮೆ ವಹಿಸಿದಿತ್ತಿರು. ರಾಷ್ಟ್ರೀಯ ಕಾರ್ಯೋಡುಪುನ ವಾರ್ತಾಮಾಣಿಲಿನ ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯರು PB ಹರೀಶ್ ರೈ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಮೋನಿನೇ ನಕ್ಷತ್ರ ಪಂಡ ರೂಪಕ ಅಲಂಕಾರ ಅಂಡ್ ಪಂಡ
ಮೋನಿನೇ ಒಂಜಿ ನಕ್ಷತ್ರ ಪಣ್ಪುಣ ಒಂಜಿ ರೂಪಕ ಒಂದು ನಮ್ಮ ಇಡೀ ಕರ್ನಾಟಕಡು ಇನಿ ನಮ್ಮ ತುಳುನಾಡು ನಕ್ಷತ್ರದ ಲೆಕ್ಕ ಮೋನೆದ ನಕ್ಷತ್ರದ ಲೆಕ್ಕ ಮೆನ್ಕೊಂದುಪ್ಪುಣಂಚಿತ್ತಿನ ಒಂಜಿ ಪ್ರದೇಶ ಮಾತಾಡಿಲೆಟ್ಲ ಒಂಜಿ 10-30 ವರ್ಷ ದುಂಬು ನಮ್ಮ ತುಳು ಕವಿತೆಲೆಯನ್ನು ತೂಂಡ ಐಟ್ ತುಳುನಾಡದ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ಸಂಬಂಧೊಲೆನ ಬಗ್ಗೆ ವಾಚ್ಯವಾದ ಕವಿತೆ ರಚನೆ ಆವೊಂದು ಇತ್ತಿನೇನು ತೂಯರ ಆವೊಂದು ಇತ್ತುಂಡು ಮುಗದಾರೆಗೆ 18 ವರ್ಷ ಹೊಡೆದು ಬುಕ್ಕ ಬತ್ತಿನಂಚಿತ್ತಿನ ಈ ಮುಗದಾರೆಗೆಡು ಭಾರಿ ಒಂಜಿ ಎಡ್ಡೆ ಬುಳವಣಿಗೆ ಒಂಜಿ ಲೀಪ್ ಒಂಜಿ ಬುಳಚಿಲು ತೋಜುಂಡು ಆರೆನ ಈ ಬೆನ್ನಿ ಇಂಚನೆ ದುಂಬರಿಯಾಡು ಪಂಡದು ಎಡ್ಡೆ ಹಾರೈಕೆ ಮಲ್ತೊಂದು ರಾಜೇಶ್ ಶೆಟ್ಟಿ ದೋಟಾರ್ನ ಮುಗದಾರಗೆ ಪಂಪಿನ ಒಂಜಿ ಬೂಕು ಇನಿ ಮೂಲು ಬುಡುಗಡೆ ಆವೊಂದುಂಡು ಪಂಪಿನವು ನಮಗೆ ಮಾತೆರೆಗ್ಲ ಬಾರಿ ಖುಷಿ ಕೊರ್ಪಿನ ಬಾರಿ ಪೆರ್ಮೆದ ಒಂಜಿ ಸಂಗತಿ ತುಳುತ್ತ ಬೇಲೆ ಪಂಪಿನವು ತುಳುನಾಡು ನಿರಂತರ ನಡತೊಂದಿತ್ತಿನ ಮಾತ್ರ ತುಳುತ್ತ ಬುಳೆಚಿಲು ತುಳುಕು ಸ್ಥಾನಮಾನ ಮಾನಾದಿಗೆ ಒಂದು ಪೂರ ತಿಕ್ಕಿರ ಸಾಧ್ಯ ಇನಿ ಬುಡುಗಡೆ ಆವೊಂದು ಪುನಂಚಿನ ಮುಗದಾರಗೆ ಪಂಪಿನಂಚಿನ ಈ ಬೂಕು ಅಂಚಿನೊಂಜಿ ಮಹತ್ವ ಉಂಡು ದಾಯಪಂಡನಾಂಡ ಒಟ್ಟುಡು ಒಂಜಿ ತುಳು ಭಾಷೆದ ಗಟ್ಟಿತನನ್ನು ತುಳು ಭಾಷೆದ ಮಲ್ಲಾದಿಗೆನು ತೆರಿಪಾವುನಂಚಿನ ಒಂಜಿ ಕೃತಿ ಇನಿ ನಮ್ಮ ದುಂಬು ಅನಾವರಣ ಆವೊಂದುಂಡು ಪಂಪಿನವು ನಮಗೆ ಮಾತೆರೆಗ್ಲ ಪೆರ್ಮೆ ಕೊರ್ಪಿನಂಚಿನ ಸಂಗತಿ ಅಕೇರಿಗೆ ಆ ಪುಸ್ತಕದ ಪುದರ್ದಾದ ಅಂದೇ ಅನ್ಕೇಂಡೆ ಆನೆ ಅರಬ್ ತೆರಿಪಾಯ್ರ ಆನೆ ತೆರಿಪನಾಗಲೇ ಇಂಕ ಪಕ್ಕ ಇಂಕ ಫ್ಲಾಶ್ ಇಂಕ ತೆರಿನಂಚಿನ ವಿಚಾರ ಮುಗದಾರಗೆ ಪಂಡ ಮೋನೆ ಪಂಪಿನವು ಬುಕ್ಕ ನಕ್ಷತ್ರ ಅತನ ನಕ್ಷತ್ರ ಬೊಳ್ಳಿ ಪಂಪಿನವು ಈ ರಡ್ಡು ಸೇರ್ದು ಮುಗದಾರಗೆ ಆತನು ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನಾಲಾತು ಸುದ್ದಿ ಬೊಕ್ಕ ಮನರಂಜನೆಗತ್ತು ಒಂದು ಪ್ಲೇ ನಮ್ಮ ಕುಡ್ಲ 24/7 ಸೋಲ್ಮೇಲು